ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಕೊಕ್ಕಡ ಬೊಕ್ಕ ಚಾರ್ಮಾಡಿಡು ಹೊಸ ಸರ್ಕಾರಿ ಆಸ್ಪತ್ರೆ ಉದಿಪನ ಜನಕ್ಲಿನ ಆರೋಗ್ಯದ ಬಗೆಟ್ಟು ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಹೆಚ್ಚಗುಮನ ಕೊರ್ದು ಸರ್ಕಾರಿ ಆಸ್ಪತ್ರೆಲೆಗೂ ಒತ್ತು ಕೊರೊಂದುಲ್ಲೆರು ಮಂತ್ರಿ ಡಾಕ್ಟರ್ ಸುಧಾಕರ್. ರಡ್ಡು ತಿಂಗೊಲ್ದ ಕೊರೋನಾ ಲಾಕ್ಡೌನ್ ಉಡ್ದು ಬೊಕ್ಕ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಖಾಸಗಿ ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ ಸಂಚಾರ ಸುರು. ಜಿಲ್ಲೆಡು ಟಿಕೆಟ್ ಬೆಲೆ ₹2 ಇರ್ತೆ. ಕುಡ್ಲದ ಡೊಂಗರಕೇರಿಡು ಕೆನರಾ ಬ್ಯಾಂಕ್ ಸ್ಥಾಪನಾ ದಿನಾಚರಣೆ. ಅಮ್ಮೆಂಬಳ ಸುಬ್ಬರಾವ್ ಪೈ ನೆಂಪು ಸಮಾಜ ಸೇವಾ ಕಾರ್ಯಕ್ರಮ. ದೇಶಡೋರ್ಮೆಡು 142 ಶಾಖೆ ಉಪ್ಪುನ ಪೆರ್ಮೆದ ಕೇಕ್ ತಯಾರು ಮಲ್ಪನ ಸಂಸ್ಥೆ ರಿಬ್ಬನ್ ಅಂಡ್ ಬೆಲೂನ್ಸ್. ಪೆದ್ರಾ ವಲಯದ ಬಿಡುವಾಯಿಡು ಹೊಸ ಶಾಖೆ ಉದಿಪನ. ವಾರ್ತೆದ ವಿವರ. ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪರು ಜನಕ್ಲಿನ ಆರೋಗ್ಯದ ಬಗೆಟ್ಟು ಹೆಚ್ಚು ಗುಮನ ಕೊರ್ದು ಸರ್ಕಾರಿ ಆಸ್ಪತ್ರೆಗಳಿಗೂ ಹೆಚ್ಚು ಡಾಕ್ಟರ್ಗಳನ್ನು ಪಾಡೊಂದುಲ್ಲಿರಂದು ರಾಜ್ಯದ ವೈದ್ಯಕೀಯ ಶಿಕ್ಷಣ ಮಂತ್ರಿ ಡಾಕ್ಟರ್ ಸುಧಾಕರ್ ಪಂತೆರ ಬೆಳ್ತಂಗಡಿ ತಾಲೂಕುದ ಕೊಕ್ಕಡ ಬೊಕ್ಕ ಚಾರ್ಮಾಡಿಡು ಕಟ್ಟದಿನ ಹೊಸ ಸರ್ಕಾರಿ ಆಸ್ಪತ್ರೆಯನ್ನು ಉದಿಪನ ಮಲ್ತದು ಆರ್ಪಾತೆರಿಯರ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕು ಕೊಕ್ಕಡ ಬೊಕ್ಕ ಚಾರ್ಮಾಡಿಡು ಹೊಸತಾದ ಕಟ್ಟಿನ ಸರ್ಕಾರಿ ಆಸ್ಪತ್ರೆನ ರಾಜ್ಯದ ವೈದ್ಯಕೀಯ ಶಿಕ್ಷಣ ಮಂತ್ರಿ ಸುಧಾಕರ್ ಉದಿಪನ ಮಲ್ತೆರ. ಮಂತ್ರಿ ಡಾಕ್ಟರ್ ಸುಧಾಕರ್ ಪಾತೆರ್ದು ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಆರೋಗ್ಯದ ಬಗೆಟ್ಟು ಹೆಚ್ಚಿಗೆ ಗುಮನ ಕೊರ್ದು ಸರ್ಕಾರಿ ಆಸ್ಪತ್ರೆಗೆ ಹೆಚ್ಚಿಗೆ ಡಾಕ್ಟರೇನು ಪಾಡ್ದಿರ. ಐಕ ಸರಿಯಾದ ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪೂಂಜಾ ತಾಲೂಕದ ಜನಕ್ಲಿನ ಆರೋಗ್ಯದ ಬಗೆಟ್ಟು ಹೆಚ್ಚಿಗೆ ಕಾಳಜಿ ಇದೆ ತೊಂದು ಎನ್ನಡ ಬೊಕ್ಕ ಮುಖ್ಯಮಂತ್ರಿ ಎರಡ ಚರ್ಚೆ ಮಲ್ತದು ನನ್ನಲ ಹೆಚ್ಚಿಗೆ ಅನುದಾನ ಮಂಜೂರು ಮಲ್ಪೆರೆ ಭಿನ್ನೈತೊಂದಿರ. ಎಂಕಲು ದುಂಬುಗು ಹೆಚ್ಚ ಅನುದಾನ ಒದಗಾಯರೆ ಪ್ರಯತ್ನ ಬರ್ಪಾನ್ ಪಂಡಿರ. ಹೊಸ ಮಾದರಿಯ ಪ್ರಾಥಮಿಕ ಚಿಕಿತ್ಸಾ ಕೇಂದ್ರವನ್ನು ಕೂಡ ಕೈಗೆತ್ತಿಕೊಂಡಿದೆ. ಅದು ಸುಮಾರು ₹8 ಕೋಟಿ ವೆಚ್ಚ ಆಗುತ್ತೆ. ಹಾಗಾಗಿ ಗ್ರಾಮೀಣ ಪ್ರದೇಶದಲ್ಲಿ ಮೊದಲು ಆರೋಗ್ಯ ವ್ಯವಸ್ಥೆಗಳು ಮತ್ತು ಇವತ್ತು ಆರೋಗ್ಯ ಚಿಕಿತ್ಸೆ ಕೊಡಲಿಕ್ಕೆ ನಮ್ಮ ಗ್ರಾಮೀಣ ಪ್ರದೇಶದ ಜನರಿಗೆ ಎಲ್ಲ ಸೌಲಭ್ಯಗಳನ್ನು ಗ್ರಾಮೀಣ ಪ್ರದೇಶದಲ್ಲಿ ಕೊಡಬೇಕು ಅನ್ನೋದೇ ನಮ್ಮ ಮೂಲ ಉದ್ದೇಶ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ಶಾಸಕರ ಹರೀಶ್ ಪೂಂಜಾ, ಕೊಕ್ಕಡ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಯೋಗೀಶ್ ಅಳಂಬಿಳ ಪಾಲ್ದೆತ್ತೊಂಡೆರ. ಸುಮಾರು 2 ತಿಂಗೊಲ್ದ ಕೊರೋನಾ ಲಾಕ್ಡೌನ್ ಹಿಡಿದು ಬೊಕ್ಕ ಖಾಸಗಿ ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ಸುಲು ಗುರುವಾರ ಸಂಚಾರ ಶುರು ಮಲ್ತದ. ಬಸ್ ಟಿಕೆಟ್ಗೆ ಕಮ್ಮಿ ಪಂಡ ₹2 ಏರಾದು ₹16 ಮಲ್ತದೇರ. ಜನಕ್ಲಿಗೆ ಹೊರ ಬಸ್ ಏಪ ಸುರು ಆಯ್ದಿಂದ ಎಕ್ಕಂದಲೆ ಇತ್ತಂಡ ಅಂಚಾದ ಟಿಕೆಟ್ಗೆ ಏರಾಯರಂಡಲ್ಲ ಜನಕ್ಲಿನ ಓದಂಟ್ ಇಜ್ಜಾಂಡ. ಸರಿಸುಮಾರು 2 ತಿಂಗೊಲ್ದ ಲಾಕ್ಡೌನ್ ಹಿಡಿದು ಬೊಕ್ಕ ಕೂಡ ಖಾಸಗಿ ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ಸುಲು ಗುರುವಾರ ಸಂಚಾರ ಶುರು ಮಲ್ತಿದ. ಹೆಚ್ಚಿನ ಮಾತ ಮಾರ್ಗುಲೆಡೆ ಸರ್ಕಾರಿ ಬೊಕ್ಕ ಖಾಸಗಿ ಬಸ್ಸುಲಿತ್ತಂಡ. ಬಸ್ಸನ್ನೇ ನಂಬುದಿತ್ತಿನ ಸಾರ್ವಜನಿಕರಿಗೆ ಡ್ರೈವರ್ ಕಂಡಕ್ಟರ್ ನಕ್ಲಿಗೆ ಖುಷಿಯಾತಂಡ. ಸರ್ಕಾರಿ ಮಾರ್ಗಸೂಚಿ ಪಾಲನೆ ಮಲ್ಪೊಡು ಅಂಚಾದು 150 ಜನ ಬಸ್ಸಿಡು ಪೊಡುಂದು ಜಿಲ್ಲಾಡಳಿತ ಸೂಚನೆ ಕೊಡ್ದಿತ್ತಂಡ. ಸುರುತ ದಿನನೇ ಉಂತೊಂದು ನೇಲೊಂದು ಪೋಪುನ ಸ್ಥಿತಿ ಇತ್ತಂಡ. ತಲಪಾಡಿ ಸ್ಟೇಟ್ ಬ್ಯಾಂಕ್, ಮಂಗಡದೇವಿ ಸುರತ್ಕಲ್, ಕುಡ್ಲಾ ಕೊಣಾಜೆ, ಸ್ಟೇಟ್ ಬ್ಯಾಂಕ್ ಬೋಂದೇಲ್ ಇಂಚ ಮುಖ್ಯ ಮಾರ್ಗುಲೆಡೆ ಬಸ್ ಸಂಚಾರ ಇತ್ತಂಡ. ಸ್ಯಾನಿಟೈಸರ್, ಮಾಸ್ಕ್, ಸಾಮಾಜಿಕ ಅಂತರ ಪನ್ಪುನವು ಈ ಸರ್ತಿ ಮಂಗಮಾಯ ಆದಿತ್ತಂಡ. ಬಯ್ಯಮುಟ್ಟ ಅವಕಾಶ ಕೊರಡುಂದು ಬಸ್ ಯಜಮಾನರ್ನ ಸಂಘ ಕೇಂದಂಡ ಅಂಡ ಅವು ನಿಘಂಟಾತಜೆ. ಟಿಕೆಟ್ಗೆ ₹2 ಏರಾದೇರ ಕಮ್ಮಿ ಪಂಡ ₹16 ಆತಂಡ. ಕಷ್ಟಾಂಡಲ ಜನಕ್ಲಿಗೆ ಬಸ್ ಬೋಡುಂದ ಆತಂಡ ಅಂಚಾದ ಟಿಕೆಟ್ಗೆ ಹೆಚ್ಚ ಕಾಸದಿತ್ತಂಡಲ ಮನಿತದ ಜರ ಓಲ್ಲ ಓದಂಟಿಜ್ಜಾಂಡ. ಅಯೋಧ್ಯೆ ಶ್ರೀರಾಮ ಮಂದಿರದ ಜಾಗೆಗೂ ಸಂಬಂಧಪಟ್ಟದು ಅವ್ಯವಹಾರ ನಡತಿನ ಬಗೆಟ್ಟು ದೂರು ಬೈದು ನಡೆದವರ ಟ್ರಸ್ಟ್ದ ಮಾತಿರ್ಲಾ ಸೇರ್ದು ಪಾತ್ರಕತೆ ನಡಪಾದು ಸತ್ಯ ಸಂಗತಿಲೇನು ಸಮಾಜದ ಎದುರುದಿಯರ ಉಳ್ಳಿರಂದು ಅಯೋಧ್ಯೆ ಶ್ರೀರಾಮ ಮಂದಿರ ಟ್ರಸ್ಟ್ ವಿಶ್ವಸ್ತ ಮಂಡಳಿದ ಸದಸ್ಯರು ಪೇಜಾವರ ಮಠಾಧೀಶರಾಯನ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರ. ಅಯೋಧ್ಯೆಡು ಶ್ರೀರಾಮ ಮಂದಿರ ಕಟ್ಟುನ ಕಾರ್ಯ ರಭಸೊಡು ಸಾಗದಂಡ. ರಾಮ ಮಂದಿರಗೂ ಜಾಗಿದೆ ತೊನ್ನೆಟ್ಟು ಅವ್ಯವಹಾರ ನಡತಿನ ಬಗೆಟ್ಟು ದೂರು ಕೇಂದ್ರ ಬೈದಂಡ. ಈ ಬಗೆಟ್ಟು ರಾಮ ಮಂದಿರ ಟ್ರಸ್ಟ್ ವಿಶ್ವಸ್ತ ಮಂಡಳಿ ಸದಸ್ಯರು ಪೇಜಾವರ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿರು ಅಭಿಪ್ರಾಯ ತೆರಿಪಾಯರು.
ರಾಮಮಂದಿರ ಟ್ರಸ್ಟ್ ದೂರುಗೂ ಕೆಬಿಕೊಡ್ತುಂಡು. ಈ ಸಂಬಂಧ ಟ್ರಸ್ಟ್ದ ಕಾರ್ಯಂತರು ಕೋಶಾಧಿಕಾರಿ ಸದಸ್ಯರು ಪಾತಿರ ಕತೆ ನಡಪಾದಿರ ಮಾತಿಲ್ನ ಸರಿಯಾದ ಪಿಂದೊನುಂಡು ಮಾತ ಸಂಗತಿಲೇನು ರಡ್ಡ ದಿನೊಟ್ಟು ಸಮಾಜದ ಎದುರುದಿಯರೆ ಹುಲ್ಲೇರ ಟ್ರಸ್ಟ್ ಒವ್ವೆ ಅವ್ಯವಹಾರ ಆತಜಿ ಸರಿಯಾಯಿನ ಮಾತ ವಿವರಲೇನು ಟ್ರಸ್ಟ್ ಜನಕ್ಲಿನ ದುಂಬು ದಿಯರೆ ಉಂಡು ಸ್ವಾಮೀಜಿಯರು ಪಂಡಿರ. ನಮ್ಮ ಟ್ರಸ್ಟ್ನ ಕಾರ್ಯದರ್ಶಿಗಳು, ಖಜಾಂಚಿಗಳು, ಇನ್ನು ಇತರ ಸದಸ್ಯರು ಎಲ್ಲ ಒಂದಾಗಿ ಅದರ ಕುರಿತು ಕೂಲಂಕಷವಾಗಿರತಕ್ಕಂತಹ ವಿಚಾರಗಳನ್ನು ನಡೆಸಿ ಅದರ ವಿವರವನ್ನು ಇನ್ನೆರಡು ದಿವಸಗಳಲ್ಲಿ ಪರಿಪೂರ್ಣವಾಗಿ ಸಮಾಜದ ಮುಂದೆ ತೆರೆದಿಡಲಿಕ್ಕಿದ್ದಾರೆ. ಅಲ್ಲಿ ಯಾವ ಅವ್ಯವಹಾರಗಳು ನಡೆದಿಲ್ಲ ಅನ್ನುವ ವಿಚಾರವನ್ನು ಪುರಾವೆ ಸಹಿತವಾಗಿ ನೀಡಲಿಕ್ಕಿದ್ದಾರೆ. ತತ್ಪ್ರಯುಕ್ತವಾಗಿರತಕ್ಕಂತಹ ಮಾತುಕತೆಗಳು ಇವತ್ತು ನಡೆದಿದ್ದಾವೆ, 2 ದಿವಸದಲ್ಲಿ ಇನ್ನೂ ನಡೀತಾ ಇದ್ದಾವೆ. ಈ ವಿಚಾರವನ್ನು ನಾವು ಸಮಾಜದ ಮುಂದೆ ಇಡಲಿಕ್ಕೆ ಸಂತೋಷ ಪಡ್ತಾ ಇದ್ದೇವೆ. ಮಂದಿರದ ನಿರ್ಮಾಣಕ್ಕೆ ಪೂರ್ವಭಾವಿಯಾಗಿ ಆಗಬೇಕಾಗಿರತಕ್ಕಂತಹ ಸ್ಥಳದ ದೃಢತೆ ಆ ಕಾರ್ಯ ಮುಂದುವರೆದಿದೆ. ಎಲ್ಲರಿಗೂ ಉಳಿತಾಯ. ಒಡಿಪು ಜಿಲ್ಲೆಡು ಆಸ್ಪತ್ರೆಯ ಮಧ್ಯೆ ನೋಡಿದ ಬೊಕ್ಕ ಖಾಸಗಿ ಬಸ್ಲಿನ ಸಂಚಾರ ಶುರುವಾದಿತ್ತದು. ಖಾಸಗಿ ಬಸ್ಲಿನ ನಂಬುದಿತ್ತಿನ ಜನಮಾನಿಲೆಗೂ ಭಾರಿ ಖುಷಿ ಆತನ. 50% ಜನ ಪಾಡುನ ಮಾಸ್ಕ್, ಸ್ಯಾನಿಟೈಸರ್ ಗಳಸುನ, ಸಾಮಾಜಿಕ ಅಂತರ ಇಂಚ ಸರಕಾರಿ ಕೊರೋನಾ ನಿಯಮ ಪಾಲನದ ಜವಾಬ್ದಾರಿ ಕಂಡಕ್ಟರ್ ನಕ್ಲಿನ ಮಿತ್ತುಂಡು. ಒಡಿಪು ಜಿಲ್ಲೆಡು ಆಸ್ಪತ್ರೆಯ ಮಧ್ಯೆ ನೋಡಿದ ಬೊಕ್ಕ ಗುರುವಾರ ಖಾಸಗಿ ಬೊಕ್ಕ ಸರ್ವಿಸ್ ಬಸ್ಸುಲು ಪಿದಾಡ್ದ. ಸರ್ಕಾರಿ ಬಸ್ಲ ಇತ್ತಂಡ ಸರ್ಕಾರದ ನಿಯಮ ಪಾಲನದ ಒಟ್ಟುಗೂ ಸರ್ಕಾರಿ ಖಾಸಗಿ ಬಸ್ಲೆಗ್ಲ ಅವಕಾಶ ಕೊಡ್ದಿತ್ತೆರ. 50% ಹೆಚ್ಚ ಜನ ಪಾಡೆರೆಜ್ಜಿ ಮಾಸ್ಕ್, ಸ್ಯಾನಿಟೈಸರ್, ಸಾಮಾಜಿಕ ಅಂತರ ಪಾಲನದ ಜವಾಬ್ದಾರಿಲ ಕಂಡಕ್ಟರ್ಲೆನ ಮಿತ್ತುಂಡು. 2 ತಿಂಗಳೊಡ್ದು ಬೊಕ್ಕ ಮಾರ್ಗೊಲೆಡೆ ಬಸ್ಲೆನ ಸಂಚಾರ ತೂದು ಜನಕ್ಲೆಗ್ ಭಾರಿ ಖುಷಿ ಆತಂಡ. ಬಡವಿರು ಬೊಕ್ಕ ನಡುವರ್ಗದ ಜನಕ್ಕುಲು ದಿನನಿತ್ಯ ಕೆಲಸಗೂ ಪೋಯರೆ ಸಿಟಿ ಬೊಕ್ಕ ಸರ್ವಿಸ್ ಖಾಸಗಿ ಬಸ್ಲೇನು ನಂಬೊಂದುಲ್ಲೇರ. ಕುಡ್ಲ ಡೊಂಗರಕೇರಿ ಕೆನರಾ ಬ್ಯಾಂಕ್ ತಾಪಕೇರ್ನ ಆಫೀಸಿಡು ಬ್ಯಾಂಕ್ದ ತಾಪಕೇರ್ ಅಮ್ಮೆಂಬಳ ಸುಬ್ಬರಾಯ ಪಯ್ಯೇರ್ನ ನೆಂಪುದ ಕಾರ್ಯಕ್ರಮ ಕೆನರಾ ಬ್ಯಾಂಕ್ ತಾಪನೆದ ದಿನಾಚರಣೆ ನಡೆತಡ. ಡಾಕ್ಟರ್ ಸೂರ್ಯಕಾಂತ ಪೈ ಬೊಕ್ಕ ಚಾರ್ಟರ್ಡ್ ಅಕೌಂಟೆಂಟ್ ಬಿಬಿ ಶಾನ್ ಬೋಗೆರೆಗ್ ತಮ್ಮನದ ಮರ್ಯಾದಿ ಬೇತೆ ಬೇತೆ ಸಮಾಜ ಸೇವಾ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತಡ. ಕೆನರಾ ಬ್ಯಾಂಕ್ ತಾಪನೆದ ದಿನಾಚರಣೆ ಲೆಕ್ಕೊಡು ಕುಡ್ಲದ ಡೊಂಗರಕೇರಿ ಆಫೀಸಿಡು ಬ್ಯಾಂಕ್ದ ತಾಪಕೇರ್ ಅಮ್ಮಿಂಬಳ ಸುಬ್ಬರಾವ್ ಪಯ್ಯರ್ನ ಮೂರ್ತಿಗ್ ಮಾಲೆ ಪಾಡ್ದು ತುಡರ್ ಪೊತ್ತಾದ ಕಾರ್ಯಕ್ರಮ ಶುರು ಮಲ್ತೆರ. ಜನರಲ್ ಮ್ಯಾನೇಜರ್ ಬಿ ಯೋಗೀಶ ಆಚಾರ್ಯರು ಸುಬ್ಬರಾವ್ ಪಯ್ಯರ್ನ ಬಗೆಟ್ಟು ಪಾತಿರ್ದು ಅರಿನು ನೆಂಪು ಮಲ್ತೊಂಡೆರ. ಪ್ರಧಾನಿ ನರೇಂದ್ರ ಮೋದಿಯರ್ನ ಬೇಟಿ ಬಚಾವೋ ಬೇಟಿ ಪಡಾವೋ ದೂರದೃಷ್ಟಿತ್ವದ ಯೋಜನೆನು ಸುಬ್ಬರಾವ್ ಪೈ ಬ್ಯಾಂಕ್ ತಾಪನೆ ಮಲ್ಪನಿರ್ದು ದುಂಬೇದಿ ಹೊಂದೆರ. ಪೊಂಜೋಕ್ಲಿನ ಬರವುಗೂ ಆರು ಅಪ್ಪಗನೇ ಒತ್ತು ಕೊರ್ದಿತ್ತಿರಂದು पंडेर। जो आज हमारा माननीय प्रधानमंत्री जी ने नारा दिया है बेटी बचाओ बेटी पढ़ाओ, our revered founder Amembal Subbarao ji conceptualized in 1894 and he started the first Canara Girls High School, and today if there are millions of girl students who have come up in the life like our Madam Suchitra ji or any of the ladies, we have to remember Amembal Subbarao ji. ಮಲ್ಲಬಿನ್ನೆರಾದಿತ್ತಿನ ಡಾಕ್ಟರ್ ಸೂರ್ಯಕಾಂತ ಪೈ ಬೊಕ್ಕ ಚಾರ್ಟರ್ಡ್ ಅಕೌಂಟೆಂಟ್ ಬಿಬಿ ಶಾನ್ ಬೋಗೆರೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ಅಕಲು ಪಾತಿರ್ದು ಸೊಲ್ಮೆ ಸಂದಾಯರ. The general manager has already summarized brilliantly the principles and fundamentals of our founder, late Sri Amembal Subbarao Pai, and with in what context he started this bank in those days, and those concepts today have become actually those have converted into a reality today.
and we really need to admire this gentleman for imagining the future of society that so long ago. For me, ಸಾಲ ಸವಲತ್ತು ಪಟ್ಟುನ CSR ಫಂಡೆಡ್ ಸಾಯ ಕೆನ್ ಮಂಗಳ್ ಮ್ಯಾಗಝಿನ್ ಬಿಡುಗಡೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮ ದೀದಿತ್ತೆರ ವೆಲ್ನಕ್ ಆಸ್ಪತ್ರೆದ ಡಾಕ್ಟರ್ ಚಂದ್ರ ಪ್ರಭಾರಿಗ ಸ್ಯಾನಿಟೈಸರ್ ಮಾಸ್ಕ್ ನ ಪಟ್ಟಿಯರ ಬುಧಾರ ಪುಲ್ಯಕಾಂಡೆ ಒಡಿಪುಗು ಪೋಂದಿತ್ತಿನ ಕಾರು ಉದ್ಯಾವರ ಪಲಾಯಿ ಪಾದೆಡು ಟ್ಯಾಂಕರ್ಗೆ ಎಡ್ತದು ಜೋರದ ಪೆಟ್ಟಾದು ಆಸ್ಪತ್ರೆ ಸೇರ್ದಿನ ರಾಕೇಶ್ ಕುಬೇವೂರು ತೀರ್ದೆರ ಅರೆಗು 27 ವರ್ಷ ಪ್ರಾಯ ಆದಿತ್ತನ ಗೃಹ ರಕ್ಷಕ ದಳತ ಮುಲ್ಕಿ ಪೊಲೀಸ್ ಸ್ಟೇಷನ್ ರಾತ್ರದ ಕೆಲಸ ಮುಗಿತದ ಪೋನಗ ಈ ಬೇಜಾರ್ದ ಸಂಗತಿ ನಡೆತದನ ರಾಜಮಾರ್ಗ ಅಚ್ಪತ್ತಾಜಿತ ಉದ್ಯಾವರ ಬಲಾಯಿ ಪಾದೆ ಜಂಕ್ಷನ್ ಕೈತಲು ಟ್ಯಾಂಕರ್ಗ್ ಕಾರ್ ಇಡ್ತದು ಕಾರ್ ಬಿಡೊಂದಿತ್ತಿನ ರಾಕೇಶ್ ಕುಬೇವರೆಗೂ ಜೋರದ ಪೆಟ್ಟಾದು ಆಸ್ಪತ್ರೆ ಸೇರ್ದಿತ್ತದು ಆರು ಆಸ್ಪತ್ರೆಡ್ ತೀರ್ದೆರ ಅರೆಗೂ 27 ವರ್ಷ ಪ್ರಾಯ ಆದಿತ್ತನ ಮುಲ್ಕಿ ಗೃಹ ರಕ್ಷಕ ದಳುಟಿತ್ತಿನ ರಾಕೇಶ್ ಮುಲ್ಕಿ ಪೊಲೀಸ್ ಸ್ಟೇಷನ್ ರಾತ್ರದ ಕೆಲಸ ಮುಗಿತದು ಬುಧಾರ ಕಾಂಡೆ ಒಡಿಪುದ ಮಿಗ್ದಿನ ಇಲ್ಲಡೆ ಕಾರಿಡ್ ಪೋನಗ ಕಾರ್ ಟ್ಯಾಂಕರ್ಗ್ ಇಡ್ತದು ತರೆಕ್ ಜೋರದ ಪೆಟ್ಟಾದಿತ್ತನ ಸುರುಕು ಒಡಿಪುದ ಜಿಲ್ಲಾಸ್ಪತ್ರೆಗೂ 5 ಬೊಕ್ಕ ಖಾಸಗಿ ಆಸ್ಪತ್ರೆಗೂ ಸೇರ್ಸಂಡಲ ರಾಕೇಶರ್ನ ಜೀವ ಒರಿಪಾಯರೆ ಸಾಧ್ಯ ಆತಜಿ ಮುಲ್ಕಿ ತಾಲೂಕು ಕಿಲ್ಪಾಡಿ ಕುಬೇವೂರ್ದ ರಾಕೇಶರಿಗೂ ಮದ್ಮೆ ಆದಿಚಾಂಡ್ ಅಪ್ಪೆಲ ಆರ್ಲ ವಾಸ ಮಲ್ತೊಂದಿತ್ತೆರ ಗೃಹ ರಕ್ಷಕ ದಳದ ನಿಷ್ಠೆದ ಒರಿ ಸದಸ್ಯ ಆದಿತ್ತದು ಮುಲ್ಕಿ ಪೊಲೀಸರ್ನ ಒಟ್ಟುಗೂ ಕೆಲಸ ಮಲ್ತೊಂದಿತ್ತೆರ ಪುರ್ಸೋತಿತ್ತಂಡ ಬಾಡಿಗೆಗೂ ಕಾರ್ಲ ಕೊನೊಂದಿತ್ತೆರ ಬೊಂಬೈಡ್ ಮಲ್ಲಪುದರ್ ಪಡಿನ ಕೇಕ್ ತಯಾರು ಮಲ್ತದ್ದು ಶಾಕೆಲೆನು ಮಲ್ತೊಂದು ವ್ಯವಹಾರ ನಡಪೊಂದುಪ್ಪುನ ರಿಬ್ಬನ್ಸ್ ಅಂಡ್ ಬೆಲೂನ್ ಸಂಸ್ಥೆ ದೇಶಡೊರ್ಮಿಡ್ 142 ಶಾಕೆಲೆನು ಮಲ್ತೊಂದುಂಡು ಬುಧಾರ ಬೆದ್ರಾ ವಲಯದ ಬಿಳುವಾಯಿಡ್ ಹೊಸ ಶಾಖೆನು ಬಿಳುವಾಯಿ ಗ್ರಾಮ ಪಂಚಾಯತ್ ಗುರ್ಕರ್ದಿ ಸುಶೀಲಾ ಉದೀಪನ ಮಲ್ತೆರ ಬೊಂಬೈದ ಪುದರ್ಪೋಯಿ ಕೇಕ್ ತಯಾರು ಮಲ್ಪನ ಉದ್ಯಮ ರಿಬ್ಬನ್ಸ್ ಅಂಡ್ ಬೆಲೂನ್ಸ್ ದ ಬೆದ್ರಾ ವಲಯದ ಹೊಸ ಶಾಖೆ ಬುಧವಾರ ಬೆಳುವಾಯಿಡ್ ಉದಿಪನಾಂಡ್ ಬೆಳುವಾಯಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಸುಶೀಲಾ ಹೊಸ ಶಾಖೆಯನ್ನು ಉದಿಪನ ಮಲ್ತೆರ ಬೆಳುವಾಯಿ ಪೇಂಟದ ಆದ್ಯಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಹೊಸ ಶಾಖೆ ಉದ್ಯಮಿ ಬೋಳ ಗುಡುಕಲ್ಲು ಉದಯ್ ಶೆಟ್ಟಿ ಯಜಮಾನಿಕೆದ ಹೃದಯ್ ಎಂಟರ್ಪ್ರೈಸಸ್ ದ ಅಡಿಟ್ ಶುರುವಾತಂಡ ಉದ್ಯಮಿ ನಿರಂಜನಾ ಎನ್ ಮೊಗಸಾಲೆ ಕೇಕ್ ಕತ್ತಿರ್ದು ಹೊಸ ಶಾಖೆಗೂ ಎಡ್ಡೆಪ್ಪು ಬಯಕೇರ ಕಟ್ವಣದ ದನಿ ಬೆಳುವಾಯಿ ವ್ಯವಸಾಯ ಸಹಕಾರಿ ಸಂಘದ ಗುರ್ಕಾರರು ಭಾಸ್ಕರ್ ಎಸ್ ಕೋಟ್ಯಾನ್ ಪಂಚಾಯತ್ ಮಾಜಿ ಗುರ್ಕಾರರು ಸೋಮನಾಥ ಕೋಟ್ಯಾನ್ ಸದಸ್ಯರು ಸೂರಜ್ ಆಳ್ವಾ ಆಡಳಿತ ನಿರ್ದೇಶಕರು ಗುಂಪಾಲ ಶೆಟ್ಟಿ ಬೋಳ ಸತೀಶ್ ಶೆಟ್ಟಿ ಪೆಜತ್ತಡಿ ಬೋಳ ಗುಡುಕಲ್ಲು ವಿಜಯ್ ಶೆಟ್ಟಿ ಬೊಕ್ಕ ಅಕ್ಷಯ್ ಶೆಟ್ಟಿ ಬಿನ್ನರಾದಿತ್ತೆರ ರಿಬ್ಬನ್ ಅಂಡ್ ಬೆಲೂನ್ಸ್ ದ ಬಿಸಿನೆಸ್ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ನಿತೀಶ್ ಶೆಟ್ಟಿ ಪಾತಿರ್ದ 14 ವರ್ಷದುಂಬು ಬೊಂಬೈದ ಕೆಫೆತ ದನಿ ಎರ್ಮಾಳ್ ಸತೀಶ್ ಶೆಟ್ಟಿ ಸುರುಮಲ್ತಿನ ಸಂಸ್ಥೆಗ್ 142 ಶಾಖೆಲುಂಡು ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡ್ ಮಾಸ್ಟರ್ ಫ್ರಾಂಚೈಸಿ ಯಜಮಾನರು ಸತೀಶ್ ಶೆಟ್ಟಿ ದುಂಬಾಳ್ತೆಡ್ 23ನೇ ಶಾಖೆಯಾದ ಬೆಳುವಾಯಿಡ್ ಶುರುವಾತಂಡ ಬೇಗೊಡು ಬ್ರಹ್ಮಾವರ ಬೆಳ್ತಂಗಡಿ ಪಟ್ರೆದ್ರಾಡ್ ಶಾಖೆಲು ಶುರುವಾಯರುಂಡು ಭಟ್ಕಳ ಕಾಸರಗೋಡುಡ್ಲ ಮಿನಿ ಫ್ಯಾಕ್ಟರಿ ಸುರುಮಲ್ಪುಡು ಬೈಕಂಪಾಡಿಡು ಸೆಂಟ್ರಲ್ ಕಿಚನ್ ಇತ್ತದು ಬಾರ್ ಕೋಡುಡೆ ಕೇಕ್ಲೆನ ವ್ಯಾಲಿಡಿಟಿ ನಾಡ್ಪತ್ತೆರ ಸಾಧ್ಯ ಆಪುಂಡು ಒವ್ವೆ ಹಾನಿಕಾರಕ ವಸ್ತುಲಿನ ಗಳಸಂದೆ ಶುದ್ಧದ ಆರೋಗ್ಯಗ ಪತ್ತುನ ಉತ್ಪತ್ತಿಲೇನೆ ರಿಬ್ಬನ್ ಅಂಡ್ ಬೆಲೂನ್ಸ್ ಕೋರೊಂದುಂಡು ನಿತೇಶ್ ಶೆಟ್ಟಿ ಪಂಡೆರ ಸುಮಾರು 16 ವರ್ಷಗಳ ಹಿಂದೆ ಭಾರತ್ ಕೆಫೆ ಎರ್ಮಾಳ್ ಸತೀಶ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಸ್ಥಾಪನೆಗೊಂಡ ಈ ಸಂಸ್ಥೆ ಇಂದು 142 ಶಾಖೆಗಳನ್ನು ಹೊಂದಿದ್ದು ಇವರ ಕಾರ್ಯವೈಖರಿ ಮತ್ತು ಉತ್ತಮ ಗುಣಮಟ್ಟಕ್ಕೆ ಇದೊಂದು ಜ್ವಲಂತ ಸಾಕ್ಷಿಯಾಗಿದೆ. ಇದೇ ಒಂದು ಮಾದರಿಯಲ್ಲಿ CA ಸತೀಶ್ ಶೆಟ್ಟಿಯವರು ಮಾಸ್ಟರ್ ಫ್ರಾಂಚೈಸಿ ಪಡೆದಿದ್ದು ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಇವತ್ತು ಬೆಳುವಾಯಿಯಲ್ಲಿ 23ನೇ ಶಾಖೆಯನ್ನು ಉದ್ಘಾಟಿಸಿದ್ದು ಬರುವ ತಿಂಗಳಿನಲ್ಲಿ ಬ್ರಹ್ಮಾವರ ಬೆಳ್ತಂಗಡಿ ಪಡುಬಿದ್ರಿ ಸೇರಿದಂತೆ 26 ಶಾಖೆಗಳನ್ನು ಪೂರೈಸಲಿದ್ದು ತದನಂತರದ ದಿನಗಳಲ್ಲಿ ಭಟ್ಕಳ ಮತ್ತು ಕಾಸರಗೋಡಿನಲ್ಲಿ ಮಿನಿ ಫ್ಯಾಕ್ಟರಿಯನ್ನು ರಚಿಸಿ ಆ ಭಾಗಗಳಲ್ಲಿಯೂ ಸಹ ಹೆಚ್ಚಿನ ಶಾಖೆಯನ್ನು ವಿಸ್ತರಿಸುವ ಒಂದು ಮಹತ್ವಾಕಾಂಕ್ಷಿ ಯೋಜನೆಯನ್ನು ನಾವು ರೂಪಿಸಿಕೊಂಡಿದ್ದೇವೆ. ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ ಪ್ರಾಡಕ್ಟ್ಗಳು ಹೈಜೀನ್ಗೆ ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊಟ್ಟಿವೆ. ಯಾವುದೇ ರೀತಿಯ ಪ್ರಿಸರ್ವೇಟಿವ್ ಬಳಸದೆ
ಸೆಂಟ್ರಲ್ ಕಿಚನ್ನಲ್ಲಿ ತಯಾರು ಮಾಡುವುದರಿಂದ ಗುಣಮಟ್ಟದಲ್ಲಿ ವೇರಿಯೇಷನ್ ಬರುವುದಿಲ್ಲ. ರಿಸರ್ಚ್ ಆ್ಯಂಡ್ ಡೆವಲಪ್ಮೆಂಟ್ ಪ್ರಕ್ರಿಯೆಯ ಮೂಲಕ ನಾವು ಹೊಸ ಪ್ರಾಡಕ್ಟ್ಗಳ ಅನ್ವೇಷಣೆ ಮಾಡುತ್ತೇವೆ. ಕುಡ್ಲದ ವಲೆನ್ಸಿಯಾಡು ಲಾಕ್ಡೌನ್ ನಿಯಮ ಮೀರ್ದು ವ್ಯವಹಾರ ನಡಪೊಂದಿತ್ತಿನ ಹುಕ್ಕಾ ಕೆಫೆಗ್ ಒರೊರ್ದೊರನೆ ಪೊಗ್ಗುದಿನ ಪಾಂಡೇಶ್ವರ ಪೊಲೀಸರು ಇರುವೆರೇನು ಪತ್ತದಿರ. ಲಾಕ್ಡೌನ್ ನಿಯಮ ಮೀರ್ನ ಬಗೆಟ್ 17 ಜನ ತಮಿತ್ತು ಕೇಸ್ ಪಾಡ್ದಿರ. ಕುಡ್ಲಪೆಂಟದ ವಲೆನ್ಸಿಯಾಡು ಲಾಕ್ಡೌನ್ ಮೀರ್ದು ಹುಕ್ಕಾ ಕೆಫೆ ನಡಪೊಂದಿತ್ತಿನ ಪೊರ್ತುಡು ಪೊಲೀಸರು ಪೊಗ್ಗುದು ಇರುವೆರೇನು ಪತ್ತದಿರ. ಲಾಕ್ಡೌನ್ ಪೊರ್ತುಡು ಉಲಾಯ್ಕುಲ್ಲೊಂದು ಪಾರ್ಟಿ ಮಲ್ಪುನಂಚ ಇಜ್ಜೆ. ಕೋಲ್ಡ್ ಡ್ರಿಂಕ್ಸ್ ಆವಡು ಹುಕ್ಕಾ ಆವಡು ಸರ್ವಿಸ್ ಮಲ್ಪರೆ ಇಜ್ಜೆ. ಹುಕ್ಕಾ ಕೆಫೆಟ್ ಗಿರಾಕಿಲು ಕುಲ್ಲುದು ಹುಕ್ಕಾ ಗಳಸೊಂದಿತ್ತೆರ. ಈ ಬಗೆಟ್ ನಿಘಂಟುದ ಮಾಹಿತಿ ತಿಕ್ಕದು ಪಾಂಡೇಶ್ವರ ಪೊಲೀಸರು ಒರಡ್ದೊರನೆ ಪೊಗ್ಗುದು ಲಾಕ್ಡೌನ್ ನಿಯಮ ಮೀರ್ನ ಬಗೆಟ್ 17 ಜನ ತಮಿತ್ತು ಕೇಸ್ ಪಾಡ್ದಿರ. ಕೊರೋನಾ ಲಾಕ್ಡೌನ್ ದ ಪೊರ್ತುಡು ಎಡ್ಡೆ ರೀತಿಡು ಕೆಲಸ ಮಲ್ತದಿನ ಪೇರು ಮಾರುನ ಮಾತಾ ಡೀಲರ್ಲೆಗ್ ಸಾಯ ಒದಗಾಯರೆ ದಕ್ಷಿಣ ಕನ್ನಡ ಪೇರು ಉತ್ಪಾದಕರ್ನ ಒಕ್ಕೂಟ ಮನಸ್ಸು ಮಲ್ತದಿಲ್ಲ. ಜೂನ್ 12 ಜುಲೈ 10 ಮುಟ್ಟ ಮಾತಾ ಮಾದರಿ ನಂದಿನಿ ಪೇರು ಮಾರುನೆ ತಮಿತ್ ಕೆಜಿಗ್ ₹2.40 ದಂಚ ಡೀಲರ್ಲೆನ ಬ್ಯಾಂಕ್ ಅಕೌಂಟ್ಗೂ ಪಾಡರೆ ತೀರ್ಮಾನ ದೆತ್ತೊಂದೆರ. ಕೊರೋನಾ ಸೀಕ್ ಲಾಕ್ಡೌನ್ ಕಷ್ಟದ ಪೊರ್ತುಡು ಪೇರು ಮಾರುನಕ್ಲು ಗಿರಾಕಿಲೆಗ್ ಪೇರು ಬೊಕ್ಕ ಪೇರ್ದ ಉತ್ಪತ್ತಿಲೇನು ಸರಿಯಾಯಿನ ಪೊರ್ತುಡು ಒದಗಾದೆರ. ಕೋವಿಡ್ ಪೊರ್ತುಡು ಎಡ್ಡೆ ರೀತಿಡ ಕೆಲಸ ಮಲ್ತಿನ ಮಾತಾ ಡೀಲರ್ಲೆಗ್ ಉಮೇದು ಕೊರಿಯರೆ ಬೊಕ್ಕ ದುಂಬತ್ತ ಜಾಗೃತಿ ಕ್ರಮಕ್ಕೂ ಆಪುನ ಖರ್ಚಿಗ್ ಸಹಾಯ ಒದಗಾಯರೆ ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರರ್ನ ಒಕ್ಕೂಟ ದುಂಬು ಬೈದಂಡ. ಜೂನ್ 12 ಜುಲೈ 10 ಮುಟ್ಟ ಮಾತಾ ಮಾದರಿದ ನಂದಿನಿ ಪೇರು ಮಾರುನೆ ತಮಿತ್ತು ಪ್ರತಿಯೊಂಜಿ ಕೆಜಿಗೂ ₹2.40 ದಂಚ ಡೀಲರ್ಲೆನ ಬ್ಯಾಂಕ್ ಅಕೌಂಟ್ಗೂ ಸೀದಾ ಪಾಡೆರೆ ಆಡಳಿತ ಮಂಡಳಿ ತೀರ್ಮಾನ ಮಲ್ತದನಂದು ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರರ್ನ ಒಕ್ಕೂಟದ ಗುರ್ಕಾರ್ಯರು ರವಿರಾಜ ಹೆಗ್ಡೆ ಪ್ರಕಟಣೆ ತೆರಿಪಾದಿರ. ಜಪ್ಪು ಮುಗಿರ್ದ ತಾರ್ದೊಲ್ಯಡು ಜೂನ್ 22 ವಿಶ್ವನಾಥ ಶೆಟ್ಟಿ ಪನ್ಪುನಾರ್ ಮಗೆ ಶರ್ಮಿತ್ ಪನ್ಪುನಾರೆಗ್ ಪೆಟ್ರೋಲ್ ಪಾಡ್ದು ಸೂಕೊರ್ದು ಜೋರ್ದ ಪೆಟ್ಟಾದಿತ್ತಿನ ಶರ್ಮಿತ್ ಆಸ್ಪತ್ರೆಡ್ ತೀರ್ದೆರ. ಅರೆಗ್ 25 ವರ್ಷ ಪ್ರಾಯ ಆದಿತ್ತನ. ಇಲ್ಲಡು ಹೈನುಗಾರಿಕೆ ಮಲ್ತೊಂದಿತ್ತದು ಅವೇ ವಿಷಯಡು ಇರುವೆರೆಗ್ಲ ಲಡಾಯಿ ಆವೊಂದಿತ್ತನ. ಕುಡ್ಲ ಜಪ್ಪು ಮುಗೇರು ತಾರ್ದೋಲ್ಯಡು ಹೈನುಗಾರಿಕೆ ನಡಪೊಂದಿತ್ತಿನ ಅಮ್ಮೆರು ಬೊಕ ಮಗಕ್ ಲಡಯಾದ್ ಇಂಚಿಪ್ಪ ಅಮ್ಮೆರು ಮಗಕ್ ಪೆಟ್ರೋಲ್ ಮೈತದು ಸೂಕೊರ್ನ ವಿಚಿತ್ರ ಸಂಗತಿಡು ಜೋರದ ಪೆಟ್ಟಾದ ಆಸ್ಪತ್ರೆಡಿತ್ತಿನ ಮಗೆ ಶರ್ಮಿತ್ ಗುರುವಾರ ತೀರ್ದೆರ. ಅರೆಗ್ 25 ವರ್ಷ ಪ್ರಾಯ ಆದಿತ್ತನ. ಜೂನ್ 22 ಈ ಸಂಗತಿ ನಡತದಿತ್ತನ. ಶರೀರಡು ನೂದೆಟ್ ಎನ್ಪತಾತ್ ಮೀ ಮಾತ
ಪೊತ್ತುದು ಬೇತ್ ಪೋದು ಗಂಭೀರ ಸ್ಥಿತಿಟ್ಟು ಖಾಸಗಿ ಆಸ್ಪತ್ರೆಗೂ ಶಮಿತನು ಸೇರ್ಸಾದಿತ್ತನು. ಅಪಗನೆ ಅಮ್ಮೇರು ವಿಶ್ವನಾಥ ಶೆಟ್ಟಿ ಪನ್ಪನರೇನು ಕುಡ್ಲಾ ಗ್ರಾಮಾಂತರ ಪೊಲೀಸರು ಬಂಧನ ಮಲ್ತದೇರ. ಹೈನುಗಾರಿಕೆ ನಡಪ ಹೊಂದಿತ್ತದು ಅವೇ ಸಂಗತಿಡು ಅಕ್ಲೆಗೂ ಲಡಾಯಿ ಹೊಂದಿತ್ತನು. ಇಲ್ಲಲ್ದ ಉಲೈ ಜತದಿತ್ತಿನ ಮಗನ ಮಿತ್ತು ಪೆಟ್ರೋಲ್ ಮೈತಿನ ವಿಶ್ವನಾಥ ಶೆಟ್ಟಿ ಸೂಕೊರ್ದು ಕೆರಿಯರೆ ತೂತೆರು. ಆಸ್ಪತ್ರೆ ತೀರ್ನ ಶರ್ಮಿತ್ ವಿಶ್ವ ಹಿಂದೂ ಪರಿಷತ್ ಸೇರ್ದು ಬೇತೆ ಬೇತೆ ಹಿಂದೂ ಸಂಘಟನೆಲೆಡು ಸಮಾಜ ಸೇವಕರಾದಿತ್ತೆರು. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲು ಕೊಕ್ಕಡ ಮೊಕ್ಕ ಚಾರ್ಮಾಡಿಡು ಹೊಸ ಸರ್ಕಾರಿ ಆಸ್ಪತ್ರೆ ಉದಿಪನ ಜನಕ್ಲಿನ ಆರೋಗ್ಯದ ಬಗ್ಗೆಟ್ಟು ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಹೆಚ್ಚಗುಮನ ಕೊರ್ದು ಸರ್ಕಾರಿ ಆಸ್ಪತ್ರೆಲೆಗೂ ಒತ್ತು ಕೊರೊಂದುಲ್ಲೆರು ಮಂತ್ರಿ ಡಾಕ್ಟರ್ ಸುಧಾಕರ್. ರಡ್ಡು ತಿಂಗೊಲ್ದ ಕೊರೋನಾ ಲಾಕ್ಡೌನ್ ಉಡ್ದು ಬೊಕ್ಕ ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಖಾಸಗಿ ಸಿಟಿ ಬೊಕ್ಕ ಸರ್ವಿಸ್ ಬಸ್ ಸಂಚಾರ ಸುರು. ಜಿಲ್ಲೆಡು ಟಿಕೆಟ್ ಬೆಲೆ ₹2 ಇರ್ತೆ. ಕುಡ್ಲದ ಡೊಂಗರಕೇರಿಡು ಕೆನರಾ ಬ್ಯಾಂಕ್ ಸ್ಥಾಪನಾ ದಿನಾಚರಣೆ. ಅಮ್ಮೆಂಬಳ ಸುಬ್ಬರಾವ್ ಪೈ ನೆಂಪು ಸಮಾಜ ಸೇವಾ ಕಾರ್ಯಕ್ರಮ. ದೇಶಡೋರ್ಮೆಡು 142 ಶಾಖೆ ಉಪ್ಪುನ ಪೆರ್ಮೆದ ಕೇಕ್ ತಯಾರು ಮಲ್ಪನ ಸಂಸ್ಥೆ ರಿಬ್ಬನ್ ಅಂಡ್ ಬೆಲೂನ್ಸ್. ಪೆದ್ರಾ ವಲಯದ ಬಿಡುವಾಯಿಡು ಹೊಸ ಶಾಖೆ ಉದಿಪನ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೇ ಪೊರ್ತುಗೂ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು.